ಏರು ನಮ್ಮ ಭಾರತದ ಎಲ್ಲ ಬರೋಂದು ಪುಣಗ ಕಾಯ್ತಲ ಕುಳ್ಳಿಯರು ಪರಿಚಯ ಅಂಡ್ ಪೂರ ಪರಿಚಯ ಪುಣ್ಣೆ ವಿಜ್ಞಾನಿ ಪಂಡೆಗೆ ಒಂದು ಟೈಮ್ ಪಾಸ್ ಮಲ್ಪರೆ ದಾಯ್ತ ಮಲ್ಪಣಿ ಎಂಕೆಂಚಿನದ ಎಂಕದಳ ಗೊತ್ತಿಜ್ಜಿ ಬಂಡೆಂಬಿ ಅದು ನಮ್ಮ ರಸ ಪ್ರಶ್ನೆಗೆ ಒಬ್ಬುಗಣ ಕ್ವಿಜ್ಗೆ ಒಬ್ಬುಗಣ ಕ್ವಿಜ್ ಬಂಡ ಯಾನೊಂಜಿ ಪ್ರಶ್ನೆಗೆ ಏನ್ ಮೇಲಿಂದ ನಿಕ್ಕ ಉತ್ತರ ಗೊತ್ತಿದ್ದ 50 ರೂಪಾಯಿ ಕೊರ್ಲ ಈ ಒಂಜಿ ಪ್ರಶ್ನೆಗೆ ನೋಡೆಂಡ ಎಂಕೆ ಬಿನಿ ಉತ್ತರ ಗೊತ್ತಿದ್ದ 5,000 ರೂಪಾಯಿ ಕೊರ್ಪೆ ಆವು ಬಂಡೆ ಭಾರತದ ಅವು ಪ್ರಶ್ನೆಗೆ ಭಾರತದ ಎಡ ವಿಜ್ಞಾನಿ ಫಸ್ಟ್ ಪ್ರಶ್ನೆಗೆ ಗೆಂಚಿನ ಚಂದ್ರಗಳ ಭೂಮಿಗಳ ಇಪ್ಪಣ ಅಂತರ ಎತ್ತು ಬಂಡಲ ಅಂತ 50 ರೂಪಾಯಿದ ನೋಟು ದೆತ್ತಿ ಎಂಕು ಗೊತ್ತಿಜ್ಜು ಅಂಡ ನನ್ನ ಭಾರತದ ಪ್ರಶ್ನೆಗೆ ಏನಿರ ವಿಜ್ಞಾನಿ ಬಂಡೆ ಕೇನು ಬೇಗ ಈ ಎಂಚಿನ ಗೇಣು ಈ ಕರ್ಮ ಗೇಣು ಆತನಗ ಭಾರತದ ಕೇಂಡೆಗೆ ಎಡ ಎಂಚಿನ ಮೂಜಿ ಕಾರಡು ಮಿತ್ತು ಪೋದು 4 ಕಾರಡು ಜಪ್ಪುಣ ಪ್ರಾಣಿವು ಬೇಣ ಮಂಡೆ ಗುಯ್ಯಾರ ಶುರುವಾಗುವ ಅತ ನನವರಕೇನು ಮೂಜಿ ಕಾರಡು ಮಿತ್ತು ಪೋದು 4 ಕಾರಡು ಜಪ್ಪುಣ ಪ್ರಾಣಿವು ದಾನೆ ಮಲ್ತನಲ್ಲ ಅಂದಾಜಾಪುಜಿ 500 ಎತ್ತ 10 ನೋಟುಂಡೆತ್ತು ಬೇಡ ಕೊರದ್ದು 5,000 ಕೊರದ್ದು ಬೇದೆತ್ತೊಂಡೆ ನೋಟು ಪೂರ ಬಸತ್ತುಂಡು ಬರೆತ್ತಿ ಜತ್ತ ನೆಟ್ಟೆಂದು ಪೂರ ಕರೆಕ್ಟ್ ಲೆಕ್ಕ ಮಲ್ತ ಗೀಸೆಟ್ಟು ಪಾಡ್ದು ನನ್ನಂತೆ ಜೆಪ್ಪುಗ ಅಂದಿಂಚ ಹೊರಗಣಗ ವಿಜ್ಞಾನಿ ಪಂಡೆ ಲಕ್ಕೆ ಜಪ್ಪುನೆ ಒಡೆಗೆ ಉತ್ತರ ಪಂಡದು ಜೆಪ್ಪು ಬೇ ಪಿರ 50 ರೂಪಾಯಿ ದೆತ್ತದು ಎಂಕು ಒತ್ತಿಜ್ಜು ಅಂಡೆ 4,000 ಹೊರ್ಮಣೋದು ತಿಕ್ಕಂಡ ಅಜ್ಜ ಇಂಚ ಬುದ್ಧಿವಂತಿಕೆ ಕಾಸು ಮಲ್ಪಣ ಬಿಡ್ದು ಅಂಗನವಾಡಿಗೆ ಕೊರ್ಪಣ ಜೋಕಲ್ನ ಆಹಾರಡ್ಲ ಅಕ್ರಮ ಮಲ್ತದ ನಮ್ಮ ಬಾತ್ರೂಮ್ ಅಟ್ಟಿ ಒಯ್ಪುವಣೆ ದೇವರೇ ನಮ್ಮ ಆಲೋಚನೆ ಮಲ್ಪಡ ಬಡ್ಚ ದುಡ್ಡು ಮಲ್ಪಣಕ್ಲ ಒಂಜಿ ಲಿಮಿಟ್ ಬೋಡ ಬಡ್ಚ ನಮ್ಮ ಐಕೋಸ್ಕರ ಆಲೋಚನೆ ಮಲ್ಪಡು ವಾರೀತಿಡು ದುಡ್ಡು ಮಲ್ಪಡು ಇನಿ